नमस्ते गाइस, so डाल दिन जिना सोल मेरो नी खाते वेट तुंदले आयन तेगा जॉइन आलेगा सपोर्ट मन प्ले लाइव गो सपोर्ट निकलना वीडियो दूदले सपोर्ट मन प्ले लाइव गला बत सपोर्ट मन बे सपोर्ट गोस्कनी कातुंदले निकले सपोर्ट मन पर निकले मित नंबे करीदे लाइव स्टार्ट गाइस और नेटवर्क अर्धड़ कई कोर दादा मल्पिनी पनरणे साध्य ಇನ್ನೆಲ್ಲ ಬರ್ಸದ ಮಂಗಾಲು ಉಂಡು ಗೈಸಿ ಏತು ಗೊತ್ತು ನನ್ನ ಬರ್ಸ ಬರ್ಪುನು ಗೊತ್ತುಜಿ ಬಯ್ಯ ಟೆಡ್ಲು ಬರ್ಸ ಉರಿತ್ತನ ದುಟ್ಟು ಮತ್ತೆ ಬರ್ಸ ಬರ್ಪಿನ ಇದು ಅಂತ ಗೊತ್ತುಜಿ ಬಲಿ ಮುಜ್ಜನ ಜಾಯ್ನ್ ಆಗಿರತ್ತೆ ಬಲಿ ಕಮೆಂಟ್ ಪಡ್ಡೆ ಒಂಜಿ ಕಮೆಂಟ್ ಪಡ್ಲಿ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲಿ ಸಪೋರ್ಟ್ ಬರ್ಸ ಮಾಡ್ಲಿ ಬರ್ಪುಜ ಹಾಂ ಬರ್ಸ ಬರ್ಪುಜಿ ದಾದಾ ದೇವೇರೆ ಫೋನ್ ಮಾಡ್ತಾರ ಬರ್ಸ ಬರ್ಪುಂಡದ ಕೇಂಡಾರ ವರುಣ ನಡಕೇಂಡೆ ಹ್ಞೂ ನೀನು ಬರ್ಪುಜಿ ಬಂದರೆ ಆ ಕಡೆ ಬತ್ತೆ ಚೂರು ಹ್ಞೂ ಬೇತೆಲ್ಲ ಪಾರೊಂಡ್ಗೆ ತೆಡಿಲ್ಲ ಬತ್ತೆ ಬಂಡಿ ಚೂರ ಅವು ತೆಡಿಲ್ ಬೇತೆ ವರುಣನ್ನೇ ಬೇತೆ ವರುಣೆ ಬಂಡೇರು ತೀರಿಯಾ ಅವೇ ಬಸ್ಸಾಗತ್ತ ದಾದ ನಿಂಗೆ ಗೊತ್ತಿದೆ ನಿಕ್ಕೊಲ್ಲ ಗೊತ್ತಿತ್ತು ಈರತೆ ಬನ್ನಿ ವರುಣ ಫೋನ್ ಮಲ್ತೆಂದು ಇದು ಅರುಣೆಲ್ಲ ಬೈದಿಜಿ ವರುಣೆಲ್ಲ ಬೈದಿಜೀರು ಏರ್ಲ ಬೈದಿಜೀರು ಪಿಲ್ಲೊಟ್ಟು ಜಗ ಅಲ್ಲ ಪೋಯಿಲು ಬೇತಂಡೆ ಪನ್ಪುಣಿಗೆ ತಾನೆ